ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ನಮಸ್ಕಾರ. ಇಂಕೊಂಚಿ ಟೆಂಪಲ್ ಪೋಂದಲ್ಲ ಇಂಚನೆ ಟೆಂಪಲ್ ವಿಸಿಟ್ ಒಂಚೂರು ಬೇಲೆಲ್ಲ ಉಂಟು. ಸೊ ಟೆಂಪಲ್ ವಿಸಿಟ್ಗೆ ಯಾನ್ಲ ಚೈತಲ. ಹಾಯ್ ಚೈತು. ಹಾಯ್ ಚಾಡ ರಾಧಿ ತಿಂಡಿ ಈಗ ದೋಸೆ ಪಾತ್ರೆ ಈ ಪಾತ್ರೆ ನೋಡಿ, ಈ ಮೀನು ಯಾಂದಾದ ಮೀನು ಚೈತು ಮೀನು ಯಾಂದಾದ ಚೈತು ಟಾಕಿಂಗ್ ಸ್ಟಾರ್ ಅತ್ತ ಎಬಿ ಅತ್ತ ಮುಗಂಗಿನ ಸ್ಟಾರಿ ಮಾರುತಿ ಸ್ಟಾರ್ ಮಾರುತಿ ಸ್ಟಾರ್ ಸ್ಮೈಲಿಂಗ್ ಸ್ಟಾರ್ ಅಂದ ಅಚ್ಚನಾ ಸಯ ಎಂಕ್ಲಿನಿ ಪೋಪಿನಂಚಿನ ದೇವಸ್ಥಾನ ಒಡಿಯೂರು ಟೆಂಪಲ್. ಯಾನಂಜಿ ಮಸ್ತ್ ವರ್ಷಕ್ಕೆ ದುಂಬು ಪೋತೆ ಆ ಟೆಂಪಲ್ಗೆ ಹಿಡಿದೊಕ್ಕೆ ಪೋತೀನಿ ಇಚ್ಚಿ ಕಂಡ ಬೇರೆ ಆತಿಚ್ಚಿ ಬಡ್ಡೆಗೆ ಹೊಡಿಯೋರು ಮುಟ್ಟನಕ್ಕೆ ಅಂಚಾದ ಎಲ್ಲಿಯಪ್ಪನಗರ ಒಂದು ಯಕ್ಷಗಾನಗೆ ಪೋತಿನ. ಯಕ್ಷಗಾನಗೆ ಪಂಡ ಪುನೀತ್ ಭಾವನಕಲ್ ಒಂದು ಯಕ್ಷಗಾನ ಇರ್ತದೆ. ಮಸ್ತ್ ವರ್ಷಕ್ಕೆ ದುಂಬು ಪೋತಿನ ಒಂಜಿನ ಅದು ಪುನೀತ್ ಭಾವನಕಲ್ ಒಂದು ಯಕ್ಷಗಾನ ಇತ್ತು. ಅಪ್ಪಗ ಪೋತೀನಿ ನಾನು ಯಕ್ಷಗಾನ ತುಯ್ಯರೆ ಪೋಯಿನೆ ಗಿತ್ತಲೆ ನೆನೆಪುಂಡು. ಯಕ್ಷಗಾನ ತೂದು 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 ಅವಳೆ ಜೈದೀನಿ ಯಾನಡೆಗೆ ಜೈದಿನಿ ಹಿಂಗೆ ಗೊತ್ತೇಜಿ ಗೊತ್ತನ್ನ. ಒಂದು ಯಕ್ಷಗಾನ ಒಂದು ಲಂಕಾದ ಹಣ ನೆಂಚ ನಂಗಿತ್ತನು ಮನೆ ಹನುಮಂತಪುರ ಬರ್ರಿತ್ತನು. ಹನುಮಂತಪುರ ಬರ್ಪನಟ ತೂತ ಕುಂಭಕರ್ಣೆ ಎಂಚಪುರ ಸೀನ್ ಇತ್ತನು. ಪೂರ ಬರ್ಪನ ಮುಟ್ಟ ತೂತೇನು ಬೊಕ್ಕಡೆಗೆ ನಿದ್ರೆ ಹೆಂಗೆ ಗೊತ್ತಾನೆ ಹಿಂಗೆ ಗೊತ್ತೇಜಿ ಬೊಕ್ಕ ಚೂರು ಬರ್ತಾನಾಗ ಪುನೀತ್ ಬಾಯಿ ಬತ್ತಲೆ ಎತ್ತೋದು ಓ ಬರ್ಬು ಜನ ಲಾಕು ಜನ ಲಕ್ಕದು ನಾವು ಸ್ಟೇಜ್ ಪೂರ ಕಾಲಿಂಡು ಜನ ಏರ್ಲಜ್ಜಿ ಖಾಲಿ ಯಾನು ಒರಿಯೇ ಇದೆ. ಅಕ್ಲೆಗೆಲ್ಲ ಗೊತ್ತಿಜ್ಜಿ ಗೊತ್ತನ ಅಕ್ಲು ವೇಷಮದ ಪಾರ್ದಿತ್ತಾರತ ಅಕ್ಲೆಗೆಲ್ಲ ಗೊತ್ತಿಜಿಯ ಓಲು ಉಲ್ಲೆಂಬೆ ದಾದ ಅಂದು ಅಕ್ಲೆಗೆಲ್ಲ ಮಂಡೆಡೆ ಇಜ್ಜಾನ ನನಗೆ ಯಾನ ಉಲ್ಬೋದು ಓಲು ಕೊಲ್ಲಾದೆ ಅವಲೆ ಜೆತ್ತದು ಇಲ್ಲ ಹೆಂಗೆ ಸಂಗತಿ ಎತ್ತಿಸಿ ಹಿಂಗೆ ನಿದ್ರೆ ಗಟ್ಟಿ ಅಂಚಂಜ ಅವು ಅಂಜಿ ನೆನೆ ಪುಂಡೆಂಕ್ ಹಿಡ್ದು ಬೊಕ್ಕವರ ಅಮ್ಮನೊಟ್ಟಿಗೆ ಪೋತೀನಿ ನಾನು. ಅಮ್ಮ ಹಂಗವ್ರ ಕನ್ಯಾನ ಕೂಡ ನಾವು ಪೋಯಿನಾಕ್ಲು ಅಂಚ ಒಡಿಯೂರಿಗೂ ಬಂಡದು ಪೋತ ಅಂಚ ಪೋದು ಅಲ್ಪದೊಂಜಿ ನೆನಪಿಗೆ ನನಗೆ ಇಲ್ಲಿ ಅಂಜಿ ಮೂರ್ತಿ ಬರ ತೊಂಬೈದಾವೆ ಇಲ್ಲಡು ಹೆಂಗೆ ಅಮ್ಮಡ ಚೊರೆ ಮಂತ್ ತೊಂಬೈತೀನಿ ಎಕ್ಕು ಬೋಡೆ ಹಿಂಗೆ ಬೋಡೆ ಅನ್ನೋದು 20 ರೂಪಾಯಿದಲ್ಲಿ ಇತ್ತು ನಮಗೆ. ಅಮ್ಮ ತೆತ್ತೋರ್ತೀರಿ ಅಂಚ ತೆತ್ತುಗಾರ ನಂಜ ಐಟಮ್ ಉಂಡು ಇಲ್ಲಡುಂಡು ಎರಡು ಸಲ ಪೋತೀನಿ ಹಿಡಿದಕ್ಕ ಇದ್ದೇನೆ ಮೂಜಿನ ಸಲ ಒಂದು ಪುಣೆ ಈ ಫಸ್ಟ್ ಟೈಮ್ ಒಂದು ಪುಣೆ ಅಪ್ಪ ಅಂಚ ಮಾತ ಕಾತೆ ಅಂಚ ಇನಿ ಒಂಜಿ ಸಾಂಗ್ ರಿಲೀಸ್ ಉಂಡು ಚಿಪ್ಪಾರ್ದ ನಂದನ ಪನ್ಪಿನ ನಂದಲನ ಚಿಪ್ಪಾರ್ದ ನಂದಲ ಪನ್ಪಿನ ಅಂಚಿನ ಒಂಜಿ ಸಾಂಗ್ ರಿಲೀಸ್ ಉಂಡು ಇನಿ VFC ಯೂಟ್ಯೂಬ್ ಚಾನಲ್ಡ್ ಮಾತೆರ್ಲ ತೂಲೆ ಸಪೋರ್ಟ್ ಮಲ್ಪ್ಲಿ ನಮ್ಮ ಒಂಜಿ ಎಲ್ಲಿಯ ಮಟ್ಟದ ಕ್ಯಾಮ್ರಾ ವರ್ಕ್ ಮಲ್ದಾತಿ ಮಲ್ಲ ಅದೆಲ್ಲ ಭಯಂಕರದಲ್ಲಜಿ ಸಿಂಪಲ್ ಬಟ್ ಸಾಂಗ್ ಎಡ್ಡೆ ಉಂಡು ಭಾರಿ ಶೋಕದೊಂಜಿ ಸಾಂಗ್ ಚಿಪ್ಪಾರ್ದ ದೇವೇರ್ನ ವಿಷ್ಣುಮೂರ್ತಿನ ಅಂಚ ಈ ತಿಂಗೊಳ್ಡು ಒಂಜಿ ರಡ್ಡ್
ಚಿಪ್ಪಾರ್ದನೇ ಪದ್ಯದಿಕ್ಕನೆ ಎಂಕ ಮಲ್ಪೆರೆ ಒಂಜಿ ನಮ್ಮ ಭಾಗ್ಯ ಬ್ರಹ್ಮಕಲಶದ ಪೊರ್ತುಲು ಅವಳು ಬ್ರಹ್ಮಕಲಶ ಆವೊಂದೇ ಉಂಡು 25 ಪುರನೆ ಸ್ಟಾರ್ಟ್ ಆತನು 30 ತಾರೀಕು ಮುಟ್ಟ ಕಂಟಿನ್ಯೂಸ್ ಉಂಡು ಅಂಚ ನಮಕೊಂಜಿ ಭಾಗ್ಯ ಒಂಜಿ ಸೇವೆ ಮಲ್ಪುನ ಅಲ್ಪದ ಅಂಚ ರಡ್ಡ್ ಸಾಂಗ್ ಕ್ಯಾಮ್ರಾ ವರ್ಕ್ ಮಲ್ತನ ಮಲ್ಪದ ಒಂಜಿ ಸಾಂಗ್ ಆಲ್ರೆಡಿ ಯೂಟ್ಯೂಬ್ ಅವೈಲೇಬಲ್ ಉಂಡು ಚಿಪ್ಪಾರು ಶ್ರೀ ವಿಷ್ಣುಮೂರ್ತಿ ದೇವರೇ ಪಂಡದು ಟೈಪ್ ಮಲ್ತಾರಂದ ನಮ್ಮ ಯೂಟ್ಯೂಬ್ ಚಾನಲ್ ತಿಗೊಂಡು ಅಂಚನೆ ಕೊಡೊಂಜಿ ಇನಿ ರಿಲೀಸ್ ಆಯರುಂಡು ಬಯ್ಯಗ್ ಚಿಪ್ಪಾರ್ದ ನಂದಲ ಪನ್ಪಿನೊಂಜಿ ಸಾಂಗ್ ರಡ್ಡೆಲ್ನ ತೂಲೆ ಸಪೋರ್ಟ್ ಮನ್ಪುಲೆ ಎಡ್ಡೆ ಸಿಂಗರ್ ನಕ್ಲು ಪದ್ಯವಂತೇರಿ ಅಂಚ ಅದು ತೂಲೆ ಆಯ್ತಾ ಲಾಗ್ ಏನು ಕೋಡೆ ಬುಡ್ದಿತ್ತೆ ಅವೇ ಲಾಗ್ ಸಂದೇಶ್ ನೀರ್ಮರ್ಗ ತ್ರಿಕ್ಷಾ ಮಟ್ಯಾರ್ ಅಂಚನೆ ನವೀನ್ ಚಿಪ್ಪಾರ್ ಮೇರ್ನ ಸಾಹಿತ್ಯೋಡು ಬರಂದುಪ್ಪುನ ಅಂಚನೆ ಒಂಜಿ ಸಾಂಗ್ ಸೊ ತೂಲೆ ಸಪೋರ್ಟ್ ಮಲ್ಪುಲೆ ಆತಿ ಒಕ್ಕ ಚೈತುನ ಒಂಜಿ ಪದ್ಯ ಬರ್ರೆಂಟಿಗೆ ಇಜ್ಜ ಓಲಜ್ಜ ರೋಡಿಗಿಲಿ ರಾಧಿಕಾ ತಿಂಡಿ ಮಾಡೆ ಚೈತ್ರಕ ಅವಿಜ ರೋಡಿಗಿಲಿ ರಾಧಿಕಾ ತಿಂಡಿ ಮಾಡೆ ಚೈತ್ರಕ್ಕ ತಿಂಡಿ ಮಾಡೆ ಚೈತ್ರಕ್ಕ ಒಡಿಯೂರು ದೇವಸ್ಥಾನದ ದ್ವಾರ ವೈಬ್ ಉಂಡು ನಮ್ಮ ಒಡಿಯೂರು ದೇವಸ್ಥಾನದಲ್ಲಿ ಬತ್ತಾ ಮುಪ್ಪೊಂಜಿ ನಮ್ಮ ಹನುಮಂತನ ಮಲ್ಲಂಜಿ ವಿಗ್ರಹ ಉಂಟು ಭಾರಿ ಪೊರ್ಲುಂಟು ಗಾಯ್ಸ್ ನಮ್ಮ ಒಡಿಯೂರು ದೇವಸ್ಥಾನ ಮಾತ ಪೋದು ದೇವಿಯರ್ನ ಪೂರ ದರ್ಶನ ಆದ್ ಒಂದು ವನಸ್ಸು ಪೂರ ಆದ್ ಬತ್ತ ಮತ್ತೆ ರಿಟರ್ನ್ ಕೂಡ ಇಲ್ಲಡೆ ಪೋಂದಿಲ್ಲ ಎಂಜೇತನ ದೇವಸ್ಥಾನ ಶೋಕಿಚನ ವನಸ ಎಂಜೆತ್ತನ ಓಕೆ ಗಾಯ್ಸ್ ನಮ್ಮ ಇಲ್ಲಡೆ ಇತ್ಯ ಚೂರು ಶೀತ ಆತನ ಮುನ್ನಿಲ್ಲ ಮುನ್ನಿ ಹಾಯ್ ಪಾನ್ ಹಾಯ್ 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 ಯಾವ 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 ಉಂಟು ಉಂಟು ಯಾವ ಕೊಲ್ತೀವಿ ಉಂಡನಾ ಉಂಡನಾ ಉಂಡ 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 ಉಂಡನ ಉಂಡನದೇ ಉಂಡನದೇ ಪೋಂಕ್ರೆದಿ ಉಂಡನ ಉಂಟನ ಪೋಂಕ್ರೆದಿ ಆಯ್ತು ದಾದ ದಾದ ಇಸೆಂಜ ಇಸೆಂಜ ದಾದ ದಾದ ಇಂಜ ಇಂಜಿನ ಇಂಚಿನ ಇಂಚಿನ ದಾದವಡು ದಾದವಡು ದಾದಗೆ ಲಾಗಿ ಉಂಟು ಉಣ್ಣಿ ಓಕೆ ಅಪ್ಪಗ ಬೆದ್ದಾಲ ವಿಷಯ ಇಚ್ಚಿ ಒಂದು ಇಲ್ಲಿಯ ಲಾಗ್ ಈ ಲಾಗ್ ನಾನು ಇಡಗೆ ಎಂಡ್ ಮಾಡ್ತು ಅಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಹತ್ತು ಟೇಕ್ ಕೇರ್ ಬೈ ಬಾಯ್ ಸಿ ಯು